ನಮಸ್ಕಾರ. ಸೊಲ್ಮೆಲು ಗುಡ್ ಮಾರ್ನಿಂಗ್. ಇಲ್ಲ ಬೇಳೆ ಹೋಮ್ವರ್ಕ್ ಮನೆ ಕೆಲಸ. March 22, 2024, Class 7, Friday. Note, please practice and record the video about family. Please submit the assignment in Flip app. Assignments are here in English. Number 1. My great-grandmother's birthday was yesterday. Now she is 99 years old. Number 2. Last month my aunt had a baby shower. Number 3. We are eagerly waiting to see her baby. Number 4. Marriages in Tulu Nadu are very grand. Its translation in Tulu. ಒಂದು ತುಳು 2 ಇಂಚ ಪನ್ಪನು ಒಂಜಿನೆದ ಎನ್ನ ಪಿಜ್ಜಿನ ಪುಟುದಿನ ದಿನ ಕೋಡೆ ಇತ್ತೆ ಅರೆಗು 99 ವರ್ಷ ಪ್ರಾಯ. ಎರಡನೇದ ಪೋಯಿನ ತಿಂಗೊಳುಡು ಎನ್ನ ಚಿಕ್ಕಮ್ಮನ ಬಾಯಕೆ ಆಂಡ್. ಬಾಯಕೆ is also called as ಸೀಮಂತ, ಬಾಯಕೆ like that. ಮೂಜಿನೆದ ಎಂಕುಲು ಅರೆನ ಬಾಲೆ ತೂವರ ಆಸೆಡು ಕಾತೊಂದುಲ್ಲ. ನಾಲ್ನೇದ ತುಳುನಾಡು ಮದಿಮೆಲು ಬಾರಿ ಗಡ್ದು. ಪ್ಲೀಸ್ ನೋಟ್ ದ ಪ್ರೊನೌನ್ಸಿಯೇಷನ್ ಆಫ್ GADD, ಗಡ್ದು. Okay, and here are the new words and their pronunciation and meaning. Great grandmother ಪಿಜ್ಜಿ. ಬರ್ತ್ಡೇ ಪುಟುದಿನ ದಿನ. Yesterday ಕೋಡೆ. ಲಾಸ್ಟ್ ಪೋಯಿನ ಜಿಂಡ ಕರಿನ. ಮಂತ್ ತಿಂಗಳು. ಬೇಬಿ ಶವರ್ ಬಾಯಕೆ ಸೀಮಂತ. ಈಗರ್ಲಿ ಆಸೆಡು. ವೇಟಿಂಗ್ ಕಾತೊಂದುಲ್ಲ. ಬೇಬಿ ಬಾಲೆ. ಮ್ಯಾರೇಜಸ್ ಮದಿಮೆಲು ಮದಿಮೆ. ಹರ್ ಅರೆನ. ಗ್ರ್ಯಾಂಡ್ ಗಡ್ದು. Please submit your assignments. Have a great day. ನಿಖಲ್ನ ದಿನ ಎಡ್ಡಾವಡು. ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿ ತಿಂಡೆ